ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನಿತ ವಿಡಿಯೋ ದಾಯ್ತ ಪಂಡ ತೆಮ್ಮದ ಸಿರಪ್ಪು ಓವು ಪರೋಡು ಬುಕ್ಕ ತೆಮ್ಮದ ಸಿರಪ್ ನಮ್ಮ ಸೆಲೆಕ್ಟ್ ಮನ್ಪುನಾಗ ದಾಯ್ತ ಮಿಸ್ಟೇಕ್ಸ್ ಮನ್ಪ ಬುಕ್ಕ ನಮ್ಮ ಇಲ್ಲಲು ದಾಯ್ತ ಮಾತ ತಪ್ಪು ಮನ್ಪ ಸಿರಪ್ ಪರಿ ಬುಕ್ಕ ಅಂತ ಮನ್ಪುನಂಚಿನ ಈ ವಿಡಿಯೋ. ಇನ್ನಿತ ವಿಡಿಯೋಡ್ಲ ನಾನು ಇನ್ನಿಕ್ಲೆ ಒಂಜಿ ಟಿಪ್ಸ್ ಪನ್ಪೆ. ಲಾಸ್ಟ್ ವಿಡಿಯೋಡು ಮೂಜಿ ಟಿಪ್ಸ್ ಬಂದಿತ್ತೆ ಅಂಡ ಇನ್ನಿತ ವಿಡಿಯೋಡು ಒಂಜೆ ಟಿಪ್ಸ್ ಪನ್ಪೆ ದಾಯ್ಪಂಡ ಅವು ಮೋಸ್ಟ್ ಇಂಪಾರ್ಟೆಂಟ್ ಟಿಪ್. ಸೊ ಆ ಟಿಪ್ಸ್ ದಾಯ್ತ ಅಂದ್ಪಂಡ ನಿಕ್ಲ ಈ ವಿಡಿಯೋ ಎಂಡ್ ಆನಾಗೆ ಅನ್ಪನ್ಪೆ. ಸೊ ಕೀಪ್ ವಾಚಿಂಗ್. ಈ ಕಾಫ್ ಸಿರಪ್ ದೆತೊಂಡ ಐಟ್ ಬರೆದಿಪ್ಪೇರು ಆ್ಯಂಟಿಟಸಿವ್ ಇಜಿನ ಎಕ್ಸ್ಪೆಕ್ಟರಂಟ್ ಇಜಿನ ಮ್ಯೂಕೊಲೈಟಿಕ್ ಬ್ರಾಂಕೋಡೈಲೇಟರ್ ಅಂತ ಬರೆದಿಪ್ಪೇರು ಐಟ್. ಕೆಲವು ಸಿರಪ್ ಖಾಲಿ ಒಂಜಿ ಕಾಂಬಿನೇಷನ್ ಬರ್ಕೊಂಡು ಕೆಲವು ಸಿರಪ್ ಮಲ್ಟಿ ಕಾಂಬಿನೇಷನ್ ಬರ್ಕೊಂಡು. ಸೊ ಎಕ್ಸ್ಪೆಕ್ಟರಂಟ್ ಅಂದು ಬರೆದಿತ್ತಂಡ ಅವು ಆ ಸಿರಪ್ದ ಬೆಲೆ ನಿಕ್ಲೆ ದಾಯ್ತ ಮನ್ಪುಂಡು ಪಂಡ ಕಫ ದಿಂಜಿ ದಿಪ್ಪುಂಡತೆ ಅವೇನು ತೆಮ್ಮ ಬರ್ಪದು ಪಿದೆ ಪಾಂಡು ಅಪ್ಪಗ ಕಫ ಏಪಲಾತೆ ನಂಗೆ ತೆಮ್ಮ ದೀನಗನೇ ಪಿದೆ ಬರ್ಪುನ ತೆಮ್ಮ ಪಾರ್ಜಿಂಡ ಕಫ ಅಲ್ಪನೇ ಇಪ್ಪುಂಡು ನಮ್ಮದಾಯ್ತ ನೆನಪ ಕಫನು ಒಂದು ಸಿರಪ್ ಬರ್ದು ತೆಮ್ಮ ಬರೋದು ಆ್ಯಕ್ಚುಲಿ ಎಕ್ಸ್ಪೆಕ್ಟರೆಂಟ್ ಬೇಲೆನೇ ಅವು ಕಫನು ದಿಂಜಿ ದಿತ್ತನೇನು ಪಿದೆ ಪಾಡ್ನ ಏಪಲಾತೆ ಕಫ ಎಕ್ಸ್ಪೆಕ್ಟರೆಂಟ್ ಪರ್ದಾಯ್ ಬುಕ್ಕ ನಿಕ್ಲೆಗೆ ತೆಮ್ಮ ಬರ್ಪುಂಡು ತೆಮ್ಮ ಕಮ್ಮಿ ಆಪಿಚ್ಚಿ ತೆಮ್ಮ ಜಾಸ್ತಿ ಮನ್ಪುನ ಆ ಸಿರಪ್ದ ಬೇಲೆನೇ ಅವು. ಸೊ ನಿಕ್ಲೆಗೆ ಕಫ ಬಂದಾಗ ತೆಮ್ಮ ದೀದು ಅವೇನು ಪಿದೆ ಪಾಡೋಡು ಅವು ಎಕ್ಸ್ಪೆಕ್ಟರೆಂಟ್ ಪಂಡ. ನೆಕ್ಸ್ಟ್ ನಾನೊಂಜಿ ಕ್ಯಾಟಗರಿ ಬರ್ಕೊಂಡು ಕಾಂಬಿನೇಷನ್ ಆಫ್ ಡ್ರಗ್ ವಿತ್ ಆ್ಯಂಟಿಹಿಸ್ಟಮೈನ್ ಪಂಡ ಹಿಸ್ಟಮೈನ್ ರಿಲೀಸ್ ಆಪುಂಡು ಅಲರ್ಗನ್ ಅವೇನೊಂದು ಈ ಡ್ರಗ್ ಬರ್ತದೆ ಅವೇನು ಸ್ಟಾಪ್ ಮನ್ಪುಂಡು ಅಲರ್ಜಿ ಕಾವನ್ನ ಲೆಕ್ಕ. ಸೊ ಅವು ಆ್ಯಂಟಿಹಿಸ್ಟಮೈನ್ ಪನ್ಪೇರು. ಕಾಫ್ ಸಿರಪ್ ಈ ಕಾಂಬಿನೇಷನ್ ಹಿಡಿದು ದೆತೊನಾಗ ನಿಕ್ಲೆಗೆ ಖಾಲಿ ತೆಮ್ಮ ಮಾತ್ರ ಆತು ಇವನ್ ಕೋಲ್ಡ್ಲ ಕಮ್ಮಿ ಆಪುಂಡು ಸೋರ್ ಥ್ರೋಟ್ ಪಂಡ ನಿಕ್ಲ ದೊಂಡೆಡು ಆಜು ನಂಚಿನ ಮಾತ ಕಮ್ಮಿ ಆಪುಂಡು ಮಡೆ ಇಜ್ಜನ ಲೆಕ್ಕ ಆಪುನ ಅವು ಮಾತ ಈ ಸೋರ್ ಥ್ರೋಟ್ ಅನ್ನಾಗ ಆಪುನ ಅಂಚಿನ ಫೀಲ್ಸ್. ಕಾಮನ್ ಕೋಲ್ಡ್ಲ ಕಾಫ್ಲ ನಿಕ್ಲೆ ಬತ್ತಿತ್ತಂಡ ಡೈರೆಕ್ಟ್ ಅದು ಕೆಮಿಕಲ್ ಡ್ರಗ್ ಪೋರ್ಚಿ ಸುರುಕು ನಮ್ಮ ಆಯುರ್ವೇದಿಕ್ ಸಿರಪ್ಸ್ ತಿಕ್ಕೊಂಡು ಇವೊಂದು ಬೆಟರ್ ಒಂದು ಕೆಮಿಕಲ್ ಡ್ರಗ್ ಬೆಟರ್ ಆದ ಆ್ಯಕ್ಷನ್ ಮನ್ಪುಣೆ ಮನ್ಪುಜಿನ ಪನೊಂದಿಜ್ಜಿ ಅಂಡ ಏಪಲ ಹರ್ಬಲ್ ಡ್ರಗ್ಗು ಪೋಲೆ ಪಂಡ ನಿಕ್ಲ ಟ್ರಾವೆಲ್ ಮಂತೊಂದು ಇಪ್ಪುನಾಗ ಅದು ಇಲ್ಲಲ್ಲಿ ಎಮರ್ಜೆನ್ಸಿ ಮೆಡಿಕೇಷನ್ಸ್ ಒಂದೇನು ದೀದಿಪ್ಲೆ ಫಸ್ಟ್ ಮಾರ್ಕೆಟೆಡ್ ನಿಕ್ಲೆಗೆ ಒಂಜಿ ತಿಕ್ಕೊಂಡು ಅವು ಡಾಬರ್ ಹನಿಟಸ್ ನಂಬರ್ 1 ಸಿರಪ್. ನೆಕ್ಸ್ಟ್ ಬರ್ತದೆ ಕಾಫ್ಲೆಟ್ ಅಂತ ತಿಕ್ಕೊಂಡು ಅವು ಆಯ್ಬುಕ ಪಂಕಜ ಕಸ್ತೂರಿ ದಕ್ನ ಬರ್ಕೊಂಡು ವಿತ್ ಹನಿ ತುಳಸಿ ನಾನೊಂದು ಅಡೂಲ್ಸ್ ಅಂತ ಬರ್ಕೊಂಡು ಅವಲ ಎಡ್ಡೆ ಸಿರಪ್ ಒಂದೇನು ಟ್ರೈ ಮನ್ಪ್ಲೆ ನೆಟ್ ನಿಕ್ಲೆ ಕಮ್ಮಿ ಆಯ್ಜಿನ ಪಂಡ ಬುಕ್ಕ OTC ಡ್ರಗ್ಸ್ ಪಂದ ಓವರ್ ದಿ ಕೌಂಟರ್ ಡ್ರಗ್ಸ್ಗೆ ಪೋಲಿ ಅವು ಮಾತ್ರ ಸಿರಪ್ಸ್ ಉಂಡು ನಿಕ್ಲೆಗೆ ದಾದ ಮಾತ್ರ ತಿಕ್ಕೊಂಡು ಏನಿತ್ತೆ ವಿಡಿಯೋ ನಿಕ್ಲೆಗೆ ತೊಜಿಪಾಪೆ. ದೇ ಫಸ್ಟ್ ಸಿರಪ್ ಒಂದು ಬರ್ತದೆ ಬೆನಾಡ್ರಿಲ್ ಕಾಫ್ ಸಿರಪ್ ಅಂತ ಒಂದು ಬರ್ತದೆ ನಿಕ್ಲೆಗೆ ಡ್ರೈ ಕಾಫ್ಗೆ ವೆಟ್ ಕಾಫ್ಗೆ ಯೂಸ್ ಮನ್ಪುನ. ಸೊ ನಿಕ್ಲೆ ಏಪಲ್ಲ ನಿಕ್ಲೆ ನೆನಪು ದೀಡೋ ನೋಡು ಬೆನಾಡ್ರಿಲ್ DR ಅಂದ್ಲ ಬರ್ಪುಂಡು. ಸೊ ಒಂದು ಬೆನಾಡ್ರಿಲ್ DR ಒಂದು ಬರ್ತದೆ ಡೆಕ್ಸ್ಟ್ರೋಮಿಥೋರ್ಫ್ಯಾನ್ ಅಂತ ಪನ್ಪುನಂಚಿನ ಕಂಟೆಂಟ್. ಡೆಕ್ಸ್ಟ್ರೋಮಿಥೋರ್ಫ್ಯಾನ್ ಪಂಡ ಇದು ನಿಕ್ಲು ಮಾತ ಮಸ್ತ್ ಸಿರಪ್ ಹೋಲಿ ಆಸ್ಕೋರಿಲ್ D ಆಂಬರ್ಲೈಟ್ D ಅಂತ ಬರ್ಕೊಂಡು D ಫಾರ್ ಡೆಕ್ಸ್ಟ್ರೋಮೆಥೋರ್ಫ್ಯಾನ್. ನಾನೊಂದು ಸಿಂಪಲ್ ಅದು ನಮ್ಮ ಕಾಮನ್ ಲ್ಯಾಂಗ್ವೇಜ್ ನೆನಪು ದಿವಡೊಂಡ D ಫಾರ್ ಡ್ರೈ ಕಾಫ್ ಒಂದು ನೆನಪು ದಿವಡಲ್ಲಿ. ಸೊ ಬೆನಾಡ್ರಿಲ್ ನಿಕ್ಲೆಗೆ ಒಂಜಿ ಅಡ್ವರ್ಸ್ ಎಫೆಕ್ಟ್ ಉಂಡು ದಾದ ಪಂಡ ಒಂಚೂರು ಡ್ರೌಸಿ ಪಂಡ ತರೆ ಮಾತ ಜುಮ್ ಅಂತ ತಿರ್ಗಿಲೆಕ್ಕ ಆಪುಂಡು ಕೆಲವೆರೆಗೆ ಮಾದರೆಗ್ಲತ್ತೆ. ಸೊ ಬೆನಾಡ್ರಿಲ್ DR ಉಂಡತೆ ನೆಟ್ ದಾಲ ನಿಕ್ಲೆಗೆ ಆದ್ಮಲ್ಲ ಎಫೆಕ್ಟ್ ಇಜ್ಜಿ. ಸೊ ಒಂದೇನು ನಿಕ್ಲು ಕನ್ಸ್ಯೂಮ್ ಅನ್ಪೊಲಿ. ಸೊ ಒಂದು OTC ಡ್ರಗ್ಸ್. ಸೊ ನೆಕ್ಸ್ಟ್ ಏನು ಬರ್ಪೆ ಒಂದು ಮಾತ ಪ್ರಿಸ್ಕ್ರಿಪ್ಷನ್ ಬರೆಪುನಂಚಿನ ಡ್ರಗ್ಸ್ ಮಾತ ಪ್ರಿಸ್ಕ್ರಿಪ್ಷನ್ ಇತ್ತಂಡ ಮಾತ್ರ ಕೊರ್ಪುನಂಚಿನ ಒಂದು ಸಿರಪ್ಸ್. ಯೂಶಲಿ ಮಾತ ಡಾಕ್ಟರ್ಸ್ಲ ರೆಕಮೆಂಡ್ ಮನ್ಪುನ ಸಿರಪ್ ಆಸ್ಕೋರಿಲ್ D ಇಜಿನ ಆಂಬ್ರಲೈಟ್ D ಫಾರ್ ಡ್ರೈ ಕಾಫ್. ನೆಟ್ ಬರ್ತದೆ ಡೆಕ್ಸ್ಟ್ರೋಮಿಥೋರ್ಫ್ಯಾನ್ ಒಂದು ಕಂಟೆಂಟ್ ಉಂಡು ಒಂದು ಬರ್ತದೆ ಆ್ಯಂಟಿಟಸಿವ್ ಡ್ರಗ್. ಐತೊಟ್ಟಿಗೆ ಕ್ಲೋರ್ಫಿನಿರಾಮೈನ್ ಮ್ಯಾಲಿಯೇಟ್ ಉಂಡು ಒಂದು ಬರ್ತದೆ ಆ್ಯಂಟಿಹಿಸ್ಟಮೈನ್ ಪಂಡ ನಿಕ್ಲ ಕೋಲ್ಡ್ಲ ಕಮ್ಮಿ ಮನ್ಪುಂಡು ನೋಸುಡು ಮಾತ ನಿಕ್ಲೆಗೆ ಒಂಚೂರು ಇರಿಟೇಷನ್ ಇತ್ತನ ಒಂದೇನು ಮಾತ ಕಮ್ಮಿ ಮನ್ಪುಂಡು. ಸೊ ಒಂದುಲ ದೆತೊನೊಲಿ ಒಂದುಲ ಸೇಮ್ ಕಾಂಬಿನೇಷನ್ ಆಸ್ಕೋರಿಡ್ಲ ಟಸ್ಕ್ಯೂ ಎಕ್ಸಿಡ್ಲ ಸೇಮ್ ಕಾಂಬಿನೇಷನ್ ರೆಡ್ಲ ಎಕ್ಸ್ಪೆಕ್ಟರೆಂಟ್ ಒಂದು ರೆಡ್ಲ ಕಂಪೆನಿ ಮಾತ್ರ ಡಿಫ್ರೆಂಟ್ ಕಂಟೆಂಟ್ ರೆಡ್ ಬಾಟಲ್ಲ ಸೇಮೇ ಇಪ್ಪುಂಡು. ಕೋ ಡೈಲೇಟರ್ ಅಂತ ಬರೀತಂಡು ತೋಲಿನಟ ಬ್ರಾಂಕೋ ಡೈಲೇಟರ್ ಪಂಡ ನಿಕ್ಲ ಲಂಗ್ಸ್ ಡಿಪ್ನ ಮಸಲ್ಸ್ನ ಒಂಚೂರು ರಿಲ್ಯಾಕ್ಸ್ ಮನ್ಪುಂಡು. ಆ ರಿಲ್ಯಾಕ್ಸ್ ಆಯ್ಬುಕ ಬ್ರೀತಿಂಗ್ ಸಫಕೇಶನ್ ಮೇನೆ ಇತ್ತಂಡ ನಿಕ್ಲೆಗೆ ಒಂಚೂರು ರಿಲೀಫ್ ಆಪುಂಡು ಈ ಸಿರಪ್ ದೆತ್ತೊಂದು ಆಯ್ಬುಕ. ಸೊ ಐಕ್ ಬ್ರಾಂಕೋ ಡೈಲೇಟರ್ ಮನ್ಪೇರು.
ನಿಕ್ಲೆಗ ಎಕಡೆ ಪನ್ಲೆಕ ಎಕ್ಸ್ಪೆಕ್ಟರೆಂಟ್ ಪಂಡ ಒಂದೇನು ಕಾಫನ್ ಬರ್ಪಾದು ನಿಕ್ಲ ಕಫನ್ ಮಾತ ಪಿದೆ ಪಡ್ನ ಅಂಚಿನ ಸಿರಪ್ ಒಂದು ಟೆಸ್ಕ್ಯೂ ಎಕ್ಸ್ ಒಂದುಲ ಆತೆ ಪ್ರಿಸ್ಕ್ರಿಪ್ಷನ್ ಇತ್ತಿನ ಮಾತ್ರ ದೆತ್ತೋನೋಡು ಇಜಿಂಡ ಕಾಮನ್ ಅದು ದೆತ್ತೋನರವಲ್ಲಿ ಒಂದು ಡೋಸೇಜ್ ಮಾತ ಒಂದು ಬತ್ತದು 5 to 7 ml ಅಡಲ್ಟ್ಸ್ಗೆ ಇವನ್ ಚಿಲ್ಡ್ರನ್ಸ್ಗೆ ಕೊರ್ಪೇರು 2.5 ml ಮಾತ ನೆಕ್ ಲಾಸೆಂಜಸ್ ಒಂದು ಪನ್ಪೇರು ಒಂದು ಚಾಕ್ಲೇಟ್ ಟೈಪ್ ಇಪ್ಪುಂಡು ಇಂದೇ ಒಂದು ಬತ್ತದು ಕಾಫ್ ಸೇಲ್ಸ್ ಪನ್ಪನಂಚಿನ ಬ್ರ್ಯಾಂಡ್ ನೇಮ್ ಒಂದು ಬತ್ತದ ಆಯ್ತಾ ಕಂಟೆಂಟ್ ಡೈಕ್ಲೋರೋ ಬೆಂಜೈಲ್ ಆಲ್ಕೋಹಾಲ್ ಬುಕ್ಕ ಅಮೈಲ್ ಮೆಟೋಕ್ರಿಜಾಲ್ ಲಾಸೆಂಜಸ್ ಒಂದು ಎವ್ರಿ 3 to 4 hours ಒಂಜಿ ನಿಕ್ಲ್ ದೆತೊನಾಲಿ ದಾಲ ತೊಂದರೆ ಎಜ್ಜಿ ನಿಕ್ಲೆಗ್ ದೊಂಡೆ ಮಾತ ಒಂಥರ ಇರಿಟೇಷನ್ ಬುಕ್ಕ ಡ್ರೈ ಆ್ಯಪ್ಲೆ ಕಾಪುಂಡು ತೆಮ್ಮ ಬರೋದು ಬಂಡ ಈ ಚಾಕ್ಲೇಟ್ ತಿಂದನ ಲೈಟ್ ಅದು ನಿಕ್ಲೆಗ್ ಕಮ್ಮಿ ಆಪುಂಡು ಸೊ ಒಂದೇ ಉಂಡು ತಾರ ಮಾರ ತಿನ್ನೋರ್ಚಿ ನಾನು ದಯಬಂಡೆ ಅದು ತಿಂದದಾಯಿ ಬುಕ್ಕ ಮೋನೆಡ್ ಒಂಚೂರು ಪಿಂಪಲ್ಸ್ ಸ್ಟಾರ್ಟ್ ಆಪುಂಡು ಈ ಡ್ರಗ್ಸ್ಡ್ ದಾಲ ADR ಇಜ್ಜಾನ್ಕೆ ಏನು ಬರ ಆಬ್ವಿಯಸ್ಲಿ ಇಪ್ಪುಂಡು ಲಾಸ್ಟ್ ವೀಡಿಯೋಡ್ಲ ಏನಪ್ಪಂತೆ ಪ್ರತಿ ಒಂಜಿ ಕೆಮಿಕಲ್ಗಳ ಐಕೆ ಆಯ್ನ ಒಂಜಿ ಅಡ್ವರ್ಸ್ ಡ್ರಗ್ ರಿಯಾಕ್ಷನ್ ಅಂದು ಇಪ್ಪುಂಡು ಒವ್ವೇ ಕೆಮಿಕಲ್ಗಳ ನೋ ADR ಒಂದು ಒಂಜಿ ಡ್ರಗ್ ಇಜ್ಜಿ ಅವು ಮಾತ್ರ ಮೋಸ್ಟ್ ಇಂಪಾರ್ಟೆಂಟ್ ಮಾತಾಡ್ಲ ಒಂಜಿ ರಿಕ್ವೆಸ್ಟ್ ಪನ್ಪೆ 5 days ಇಜಿಂಡ 6 days ದೂಲೈ ನಿಕ್ಲಿ ಕಾಫ್ ಸಿರಪ್ ನಿಕ್ಲ ಹರ್ಬಲ್ ಡ್ರಗ್ಸ್ ಇಜಿಂಡ ನಾಟಿ ಮದ್ದು ಇಲ್ಲಲ್ಮ ಅವು ಒಂದು ದೆತ್ತೊಂದು ಜಿಂಜರ್ ತುಳಸಿ ಮತ್ತು ದೆತ್ತೊಂದುಲ ಕಮ್ಮಿ ಆಯ್ಜಿಂಡ ಪ್ಲೀಸ್ ಡಾಕ್ಟರ್ ನಡೆ ಪೋಲೆ ಲೇಟ್ ಮನ್ಪೊರ್ಚಿ ಕಾಫ್ ಬುಕ್ಕ ನಾನೊಂಜಿ ಇಂಪಾರ್ಟೆಂಟ್ ಪನ್ಪೆ ಕಾಫ್ ಸಿರಪ್ ಪರ್ದಾಯಿ ಬುಕ್ಕ ಅದ ಕ್ಯಾಪನ್ನು ಅವರ ನೀರು ವಾಶ್ ಮಂತದ್ದು ಕಾಟನ್ಡ್ ಇಜಿಂಡ ಹೂವ ಹ್ಯಾಂಡ್ ಕರ್ಚಿಫ್ ಕ್ಲೀನ್ ಮಂತದ್ದು ದಿಲೆ ದಯಪಂಡ ಮಾತ ಕಾಫ್ ಸಿರಪ್ಲ ನಿಕ್ಲೆಗ್ ಶುಗರ್ ಬೇಸ್ಡ್ ಸಿರಪ್ ಪಡ್ದಿಪ್ಪೇರು ಹೌದಾಯ್ತು ಅನ್ಪುಂಡು ಪಿಜಿನ ಎಕ್ಕಲೇನು ಮಸ್ತ್ ಅಟ್ರಾಕ್ಟ್ ಮನ್ಪುಂಡು ನಿಕ್ಲ್ ರಾತ್ರಿ ಬೋದು ಜತ್ತಿಪ್ಪರು ಅವು ರಾತ್ರಿ ಆಯ್ತ ಬೆಲೆ ಅನ್ಪುಂಡು ಬತ್ತದ ಸೋಕು ನೆಕ್ಕದು ಬೋದಿಪ್ಪುಂಡು ಅವು ನಂಗೆ ಇನ್ಫೆಕ್ಷನ್ ಜಾಸ್ತಿ ಕ್ರಿಯೇಟ್ ಆಗ್ಪುಂಡು ಈ ವಿಡಿಯೋದ ಫೈನಲ್ಡ್ ನಿಕ್ಲೆಗ್ ಒಂಜಿ ಟಿಪ್ಸ್ ಪನ್ಪೆ ಅಂತ ಬಂದಿತ್ತೆ ಲಾಸ್ಟ್ ವೀಡಿಯೋಡು ಮೂಜಿ ಟಿಪ್ ಬಂದಿತ್ತೆ ಈ ವಿಡಿಯೋಡು ಒಂಜಿ ಟಿಪ್ ಪನ್ಪೆ ದಾಯ್ತ ಬನ್ಲೆ ಮೋಸ್ಟ್ ಇಂಪಾರ್ಟೆಂಟ್ ಒವ್ವೇ ಕಾಫ್ ಸಿರಪ್ ಪಂಡ ನಿಕ್ಲು ದೆತೊನ್ ಬುಕ್ಕ ದಾಯ್ತ ಮನ್ಪಾರು ರಪಕ್ಕ ಪರ್ಪರು ಅಂಚನೆ ದೆತೊನ್ ಬರು ನೀರನ್ನು ಗಟ ಅಂತ ಪರ್ಪರು ಬುಕ್ಕಬೋದು ಸೋಕು ಡಿಮ್ಮ ಜಪ್ಪರು ಒಂದೇ ಮಿಸ್ಟೇಕ್ ಏಪಲ ಸಿರಪ್ ಪರಿ ಬುಕ್ಕ ನೀರು 5 to 10 minutes ಅವಾಯ್ಡ್ ಮನ್ಪ್ಲೆ ನಿಕ್ಲು ದಾಯ್ತ ಸಿರಪ್ ಬಂಜಿಗೆ ಹತ್ತದೆತೊನ್ನ ತೊಂಡೆದಾಡೆ ಪೋಡು ಬೇಲೆ ಅನ್ಪೋಡು ಅಬ್ಸಾರ್ಪ್ಷನ್ ಆಪೋಡು ಕಾಮನ್ ಲ್ಯಾಂಗ್ವೇಜ್ ಇಡ್ ಪಂಡೆ ಈತ ನಿಕ್ಲು ಕಬಾಬ್ ಮನ್ಪೋಡು ಒಂದು ಕೋರಿದೇತ ಮರ್ಪರ್ ಕಬಾಬ್ ಪೌಡ್ರ್ ಪಾಡಿ ಬೆಟ್ಟಿಗೆ ನಿಕ್ಲು ಎಣ್ಣೆಡು ಬಾರ್ಜರ್ ಮ್ಯಾರಿನೇಟ ಮಂತದ್ದು ಒಂಜಿ 20 minutes ವೆಯ್ಟ್ ಮನ್ಪರ್ ದಯಮಲ್ಲೆ ಅಬ್ಸಾರ್ಪ್ಷನ್ ಆವೋಡು ಸೇಮ್ ಅವೇ ಮೆಕ್ಯಾನಿಸಮ್ ನಮ್ಮ ಬಾಡಿಗ್ಲಾತೆ ಅವು ಅಬ್ಸಾರ್ಬ್ ಆವೋಡು ಓಲ್ ಬೇಲೆ ಮನ್ಪೋಡು ಅಲ್ಪನೇ ಬೇಲೆ ಅನ್ಪೋಡು ಐಕೋಸ್ಕರ ನಿಕ್ಲು ಕಾಫ್ ಸಿರಪ್ ದೇತಂದು ಆಯ್ಬೇಕ 5 to 10 minutes ನೀರು ಪರೋರ್ಚಿ ಚೂರು ದೊಂಡೆಡ್ ಬೇಲೆ ಮನ್ಪಡು ಜೋಕ್ಲೆಗ್ ಮಾತ್ರ ಸಿರಪ್ ಕೊಡ್ಪೇರು ಡಾಕ್ಟ್ರ್ ಬರೋದು ಕೊಡ್ತಾರೆ ಮಾರೆ ದಾಲ ಕಮ್ಮಿ ಆತಜ್ಜಿ ಈ ಡಾಕ್ಟ್ರ್ ಸರಿ ಜೇರು ಬೇತೆ ಡಾಕ್ಟ್ರ್ ಪೋಲೆ ಬಲಾಂಬ ಕಾಫ್ ಸಿರಪ್ ಕೊಡ್ಪಾರು ರಾಬಾಗ ಅಂದ ಅಂಚನೆ ನೀರು ಪರ್ದು ಅಂದದು ಅವೇ ಕ್ಯಾಪ್ಡು ನೀರ್ಲ ಪಾರ್ದು ನಿಕ್ಲೆ ಕೊರ್ಪಾರು ಸೊ ಒಂದು ಪೇರೆಂಟ್ಸ್ ಮಿಸ್ಟೇಕ್ಲ ಬೊಕ ಗೊತ್ತುಜಿ ಮಾತಾಡ್ಲ ಕೆಲವು ಡಾಕ್ಟರ್ ನಕ್ಲು ಅಡ್ವೈಸ್ ಮಂತಿಪ್ಪೇರು ನಮ್ಮ ಆತ ಸೀರಿಯಸ್ ಆತ ಎತ್ತೊಂದು ಇಪ್ಪುಜ ಸೊ ಒಂದು ನಾನೊಂಜಿ ಇಂಪಾರ್ಟೆಂಟ್ ನೆಟ್ ಮೆಸೇಜ್ ಕೊರೋಡು ದಾಯ್ತ ಮನ್ನಡ ಕಾಫ್ ಸಿರಪ್ ದೇತಂದು ಆಯ್ಪಕ ಚೂರು ಶೇಕ್ ಮಂತದ್ದು ಬರಲೆ ದಯಪಂಡ ಐಟ್ ಪಾಡ್ದಿಪ್ಪುನ ಸ್ಟ್ರೆಂತಲ್ಲಿ ಮಾತ ತಿರ್ತು ರೆಸಿಡ್ಯೂ ಫಾರ್ಮ್ ಆದಿಪ್ಪುಂಡು ನಮ್ಮ ಶೇಕ್ ಮನ್ಪುನಾಗ ಬ್ಯಾಕ್ ಟು ದಾಯ್ತ ಮಾತ ಐತ ಸ್ಟ್ರೆಂತ್ ಇಪ್ಪುಂಡು ಅಡೆ ಪೋಪುಂಡು ಸೊ ಒಂಚೂರು ಶೇಕ್ ಮಂತದ್ದು ಸೋಕು ಶೇಕ್ ಮನ್ಪ ಇಂಚಿಂಚ ಮಾತ ಬರ್ಚಿ ಲೈಟ್ ಅದು ಮಂತದ್ದು ಬುಕ್ಕ ನಿಕ್ಕಲು ಕ್ಯಾಪ್ಡ್ ಡಾಕ್ಟರ್ ಅಡ್ವೈಸ್ ಮಂತಿತ್ತ 5 ml ಇತ್ತನ 5 ml ದೇತನಲ್ಲೇ 7 ಇತ್ತನ 7 ದೇತನಲ್ಲೇ ಅಕಾರ್ಡಿಂಗ್ ಟು ಬಾಡಿ ವೆಯ್ಟ್ ಅಕ್ಕಲ್ ಪ್ರಿಸ್ಕ್ರೈಬ್ ಮಂತಿಪ್ಪೇರು ಲಾಸ್ಟ್ ಟೈಮ್ಡ್ ನಿಕ್ಲೆಗ್ ಪುಲಿ ಮುಂಚಿದ ಒಂಜಿ ಟಾಪಿಕ್ ಬಂದಿತ್ತೆ ನಿಕ್ಕಲ್ ವಾಚ್ ಮಂತಿಜ್ಜಿಂಡ ಪರ ವೀಡಿಯೋನು ತೂದು ಬಲೆ ಅಪ್ಪ ಗೊತ್ತಾಪುಂಡು ದಾಯ್ತಾವ ಪುಲಿ ಮುಂಚಿದ ಕತೆ ಅಂದು ಆ ಪುಲಿ ಮುಂಚಿದ ಕತೆ ಬನ್ನಕ್ಕೆ ಎಂಕ 2 ದಿನ ಇಲ್ಲಲು ವನ ಸೀಸನ್ ಲೆಕ್ಕ ಅಂಡು ಸೊ ನನ್ನಡು ಬುಕ್ಕ ಅಡಿಗೆದ ಬಗ್ಗೆ ಅಂದಾಲ ಕಂಪ್ಲೇಂಟ್ ಬಂದ್ಪುಜಿ ಅಮ್ಮನ ಅಡಿಗೆ ಏಪಲ ಬೆಸ್ಟ್ ಅಡಿಗೆ